ಒಂಜಿ ಪೊಂಜು ಕತ್ತಲೆ ಕತ್ತಲೆಡತ್ತ ಪೊಂಜು ಅಲ್ಪ ಬತ್ತು ಉಂಟುಂಡು ಇಂದು ಎನ್ನ ಇಲ್ಲು ಮೂಲತ್ತು ಅಂಚೆ ಗುಡ್ಲೆ ಯಾನು ಬೊಲ್ಪುಗೆ ಪೋಪೆ ಬತ್ತನೆ ಪೋಯಿನಿ ಬೊಕ್ಕ ಪಿರ ಆಟದಡಿಗೆ ದುಡ್ಡು ಅಲ್ಪ ಜಪ್ಪುಡ. ಬ್ಯಾಗ್ ಓಲ ಬಲೆ ಬುರಾಂಡ್ ಬಲೆ ಬರಿಂಡಿ. ಇದನ್ನ ಗೆಸ್ಟ್ ಲಕ್ಕದೋಪೆ. ಬೈರ್ಜಿ ಬೈರ್ಜಿ. ಏನ್ ರ್ಯಾಸ್ ಜನ ಜನ ಸುರು ಸುರು ಪ್ರೊಫೆಷನಲ್. ಗೊಬ್ಬಿ ಜನ. ಊರು ರಾತ್ರಿ. ಇತ್ತೆ ಅಂಬೇರಿಗೆ. ಆದೇನವರ ಬಾಯಿ ಬಲೆ ಮರ. ಅಂಚ ಇತ್ತ ನೆಕ್ಸ್ಟ್ ಪಡ ಆಯ್ತಾ ಅವು ಬಿಟ್ಕ ಯಕ್ಷಗಾನಕ್ಕೆ. ಯಕ್ಷಗಾನ. ಇನ್ನ ಇತ್ತ ಪ್ರೊಫೆಷನಲ್ ಹೋಗಿ. ಪುಣ್ಣ. ಯಕ್ಷಗಾನ ರಿಕ್ಷದ. ಅಂಚನ. ಏನೆಲ್ಲ ಕೆಟ್ಟ. ಅಂಚ ಇಂಚಿನ ಮಂಡ್ರೆ ಅಂದು ಆಯ್ತಾ ರಿಕ್ಷಾ ನೈಟ್ ಮತ್ತೆ ಪೋಪರದ ಅಪ್ಪಗ ಗೋಸ್ಟ್ ಎಕ್ಸ್ಪೀರಿಯನ್ಸ್. ಉಂಡ ಇತ್ತೆ ಪನ್ನುಂಡ ಪೂರ ಪಕ್ಕಡೆ. ಉಂಡು ಉಂಡು ಉಂಡು, ಅವು ಗೊತ್ತಾತು ನಿಂಗೆ. ಉಂಡು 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 ಉಂಡು. ಉಂಡು ಉಂಡು ಉಂಡು, ಏನ್ಲ ತೂತೆ ಎರಡು ಮೂರು ಪಿಜೆ ಬರ ಪಿಜೆ ಬರ. ಗೋಸ್ಟ್ ಬಿಡ್ಚಿತ್ತೆ ಕತ್ತಲೆ ಅಂದ. ಪನಿಯ ಪನಿಯ ನೀದ ಅಂದು ಅಪ್ಪ. ಆತುಚಿ. ಲಾಸ್ಟ್ ಉಂಡು ಉಂಡು ಒಂದು ಆಲಜ್ಜಿ ಉಂಡು. ಪಡ್ ಪಡ್ ಒಂಜಿ ಸ್ಟೋರಿ ಒಂಜಿ ಒಂಜಿ. ಆತುಜಿ. ಒಂಜಿ ಒಂಜಿ ಒಂಜಿ. ಒಳ್ತು ಗುಳ್ಳೆನ್ಲೆ ತಾರು ಕುಳ್ಳೆ ಪೂರ ಬಿಸಿ ಉಂಡಿತ್ತೆ. ಬ್ರೋ ಇಜ್ಜಿ ನಮ್ಮಲ್ಲ ಜನ ಪಿಜಾರ ನನಗೆ ಅವನ ನಡಪಣಿತ್ತೆ ನಾವು ಒಂಜಿ ನೆಟ್ಟು ಹೋಗ್ಬಂಡು. ನಾಡೊಂದು ಬರ ಇರತ್ತ. ಇಜ್ಜಪ್ಪ. ಐದು ಆಯಿರು ಇಲ್ಲತ. ಯಾನ್. ಅತ್ಯ ಆಯ್ ಒರಿ ಕುಳ್ಳೆ ಬತ್ತುನೆ. ಏರ್. ಒಂದು ಹೋಂಡಲ ಕುಳ್ಳೆ ತಂದು ಆಯ್ತು. ಅದ್ಯಾರ? ಕುಲೆ ತತ್ತನ ಇದನ್ನೇ ಬತ್ತನ. ಕುಮಟದೈ. ಹ್ಮ್ ಗುಮ್ಟದೆ. ಅವೆಲ್ಲ ಗುಂಟೆ ಬತ್ತಲ್ಲ. ಆಯತ್ಯ ಫಿರುರಿ. ಗೊತ್ತಿಲ್ಲ. ಹಾ ಹೇಳಿ, ನೀನು ಹೇಳು. ಹಾ ಈ ಬನ್ನಿ. ಕ್ಯಾಮರಾಮ್ಯಾನ್ ಚೂರು ಫೋಕಸ್ ಮನ್ಪುಲೆ ಮಾರೆ. ಫೋಕಸ್ ಹೋಗುಣ. ಅಂದ ನಿಕ್ಲ ಆಡ ಬತ್ತೆ ಚೂರು ಗೆಸ್ಟ್ ಚೂರು. ಇದು ಎನ್ನ ಮೂರನೇ ಆತ್ಮ. ಊರೇರ್ನ ಆತನ. ಮಾತಾಡ ಈಗ ಎಲ್ಲ ಬರ್ತದಲ್ಲ. ಮಾತಾಡ. ಫ್ಲೋ ಆಗ್ತದೆ. ನಾನು ಈ ಪಾನಿ ಸ್ಟೋರಿ ಬನ್ನಿ. ಹಲೋ. ಈ ಕುಲೆತ್ತ ಬಂದು. ಕುಲತ್ತವನ ಕುಲತ್ತ. ಸ್ಟೋರಿ ಬನ್ನಿ. ಗೋಸ್ಟ್. ಕುಳ್ಳೆ ಎಂಕ ತೋಜಿದ್ದಿ ಎನ್ನ ದೇವೇರ್ನ ಕಡೆ. ಹಾ ಈ ಬಂತ ತೋಜಿದ ಅವನು. ಏನಕ್ಕೆ ರಿಕ್ಷಾ ಇದಕ್ಕೆ ಇತ್ತ ತಾನಿ ಚಿಕ್ಕಮಂಗ್ಳೂರು ಅವು ಯಾರನ್ನ ಆಯನ ಪುದರ್. ಕಾಪಿ ನಾಡ್ಚಂದ. ಕಾಪಿ ನಡ್ಚಂದು. ಪನಿಯ. ಇಂಚ ನಾನು ನೆಕ್ಸ್ಟ್ ಈರೆ ಕಾಫಿ ನೋಡ್ಸಂದು ವಾಪರ. ಯಾನ ಪೂಜಪ್ಪ ಎಂಕ ಅಂಚಿನ ಪಬ್ಲಿಸಿಟಿ ಹೊಡಿಚಿ. ಇದು ಈ ವಿಡಿಯೋ ಪೋಯಿ ಪಂಡ್ರೆ ಅಪ್ಪಾಜಿ ವೈರಲ್ ಅದು ಫೇಮಸ್ ಆಗಿರಲ್ಲ ಚಾನ್ಸ್ ಉಂಟು. ಇನ್ನು ಬರ. ನ್ಯೂಸ್. ఒక ಗಡಿ ಎರಡು ಆಟೋಗ್ರಾಫ್ ಉಂಟು ನೀನು. ಈ ಬಾಡಿಗೆ ಜನ ಆಡ್ದ ಇದನ್ನ. ಏರ್. ಹಾ ಹೋಗಿ. ಮೀನ ತೆರತ್ತದ ನಾನು ನೆಟ್ಟೆ ಮೀನ ತೊಲಿ ಅದ ಚೂರು ವಿಡಿಯೋಡು ಟೈಮ್ ಆಪುಂಡು ಪತ್ತೆ ಗಣ ಬಲೆ ಉಂಡ ಅಲ್ಪ ಒಂಜಿ ಸೀರೆ ಇತ್ತು. ನೆಕ್ಸ್ಟ್ ವಿಡಿಯೋ. ಬಾರಿ ಬಾರಿ. ನೆಕ್ಸ್ಟ್ ವಿಡಿಯೋ ದಾದ ಪಂಡ ನಮ್ಮಲ್ಲಿ ಫಿಶಿಂಗ್ ಮಂಡ. ಬಲೆ ಬರಿ. ಬಲೆ ಬರಿನೆ. ಅವು ಬಲೆ ಓಡೇನು. ಬಲೆ ಬರಿನೆ. ಬಲೆ ಪರಿಂಡವು ಇತ್ತ ಇತ್ತನೆ ಹೊಸ ಬಲೆ ಇತ್ತನೆ ಪರಿನ ಪಂಡ. ಹಿಂಗೆ ಏನಾದ್ರು ಗೊತ್ತಾಯ್ತು. ಅವು ವಿಷಯ ಅವು ಕ್ಯಾಮರಾ. ವಿಷಯದಾದ ಮಂಡ ಆ ವಿಷಯದಾದ ಅಂಡದ ಮೀನು ಪಂಡ ಬ್ಲೇಡ್ ಬ್ಲೇಡ್ ಮೀನು ಗೊತ್ತನ ಕಟ್ ಆಗಿ. ಅದನ್ನು ಅದನ್ನು ಮಾಡಿ ನಾನು ಶೋರ್ಟ್ಸ್ ಶಾರ್ಟ್ಸ್ ಆಗ್ತೇನೆ. ಏನ್ ನೆಟ್ ಅಡ್ವರ್ಟೈಸ್ ಇಜ್ಜಾ ಕಾರ್ಯಕ್ರಮ. ಹಾ ದೀಲ ಅದು ಪೋಡಿ ಅಡ್ರೆಸ್. ಯಾನು ರಂಚಿ. ಏ ಇನ್ನಿತ್ತ ಸ್ಪಾನ್ಸರ್ಶಿಪ್ ಗೊತ್ತಾ friends? Noble Hygiene. Noble hygiene ಒಂಜಿ ಅಡ್ವರ್ಟೈಸ್ಮೆಂಟ್ ಪಂಡ ಸ್ಪಾನ್ಸರ್ಶಿಪ್. ಪೋ ಅಡ್ವರ್ಟೈಸ್ಮೆಂಟ್ ಇತ್ತೆ ಅಡ್ವರ್ಟೈಸ್ಮೆಂಟ್ ಅವನು ಪೋ. ಗೆಸ್ಟ್ ಈರೆ ಅಡ್ವರ್ಟೈಸ್ಮೆಂಟ್ ಮನ್ಪ್ಲೆ ಅಡ್ವರ್ಟೈಸ್ಮೆಂಟ್ ಮನ್ಪ್ಲೆ ಬುಕ್ ಬಾದ ಒಯ್ದೇನೆ. ಈಗ ಹೊರ ಈ ಬೋದಲ್ಲ ರಪ್ಪ ಅದ. ಎಷ್ಟು ನೇರನಲ್ಲ. ಅತ್ತೆ ಫೇಮಸ್ ಆಪುಂಡು ಅದು ಇವಾಗ. ಹಾ ರಪ್ಪ ಅಡ್ವರ್ಟೈಸ್ಮೆಂಟ್ ಅವನು. Energy drink. Nobel hygiene. ದಾದಾ. ರೆಡ್ ಬುಲ್ ಮಾರ ಅಲ್ಪ ದೀತನ ಪೋ ಪೋ ಪೋ. ಬರ್ದು ಬಲೆ ಬರ್ದು ಬಲೆ ಬಲೆ ಬಲೆ. ರೆಡ್ ಬುಲ್ ಹೊರಪು. ಅರ್ಧ ಬುಕ್ಕದ ಬಗ್ಗೆ ಪನ್ಲೆ ಅನ್ನ. ಬುಕ್ಕದ ಬಗ್ಗೆ. Red bull. Back ground ಅಲ್ಲಿ ಹಾಕ್ಬೇಕು. ನೀನು. ರೆಡ್ ಬುಲ್ ಅಂದ ಪರಿಹಾರ ಅಪುರ ರೆಡ್ ಬುಲ್ ಬರಲಿ ಕೇರೆ ಮೊದಲು ರೆಡ್ ಬುಲ್. ಏ ಕೊಡಿ ಇಲ್ಲಿಗೆ. ಆಯ್ತು ಆಯ್ತು ಮಾರ್ರೆ ಹೋಗಿಲ್ಲೇಕ. ಒಮ್ಮೆ ನೆಕ್ಕದಲ್ಲೇ ತರಡೆ ಒಮ್ಮೆ ಅಡಿಗೆ ಮೇಲೆ ತರಡು ಬೆಸ್ಟ್ ಟೇಸ್ಟ್ ಬರನ್ ಬೇರೆ ಸಾಪಾಡು ರಾಮ. ನಾನು ಯಾರು ನಮ್ಮ ಗೊತ್ತಿದೆ ಇತ್ತಾನ. ಅಡಿಗೆ. ನೆಕ್ಸ್ಟ್ ಮನ್ಪುಗಣೆ ಅಡಿಗೆ. ಹ್ಮ್ ನಾ ಪಾಂತ ಈ ಓ. ಲಾಸ್ಟ್ ಟೈಮ್ ಬೆಳ್ಳುಳ್ಳಿ ಕಬಾಬ್ ಮನ್ಪುಗ. ಬೆಳ್ಳುಳ್ಳಿ ಬಾ. ಹ್ಮ್ ನಾ. ಅವು ಮೂರು ಮನ್ಪುಗ ಅಲ್ಲ ನಮ್ಮ. ಏ ಅನಿ ನಮ್ಮ ಶಿವರಾತ್ರಿ ದಾನಿ ಕಂಡೆರೆ ಬಯತ ಅವು ಸ್ಟೋರಿ ಬಂದು ಎಡ್ಡೆ ಉಂಡು ಗುಡ್ಡೆ. ನಮ್ಮೈತ ನಿನ್ನೊಂದು ಸ್ಟೋರಿ. ಸ್ಟೋರಿ ದನಿತುಲ್ಲ ಮಾಡೋದು. ಉಂಟು ಇತ್ತ ಸೀರಿಯಸ್ ಕ್ವಶನ್ ಇತ್ತೆ ಕೆಲವರಿಗೆ ಇಪ್ಪುಣುತ್ತೆ ಇತ್ತ ಏರನ್ನ ರಿಕ್ಷಾ ಡ್ರೈವರ್ ಹಾಕೋಣ maybe video suggestion. Suggestion ಇತ್ತ ಕೆಲವರಿಗೆ ಇಪ್ಪು ನಾಚಿಗೆ. ಗೊತ್ತಾನ ಆಕಲಿ ದೂದ ದಾದ ಮಂತಾರ. ಐಕ್ ಇಂಚ ಅನ್ಪೋಡು. ಕೆಲವರಿಗೆ ಫೀಲಿಂಗ್ ಇರ್ತದೆ ಅದು. ಐಕ್ ಇಂಚ ಅನ್ಪೋಡು, ನಾಚಿಗೆ ಮಾನ ಮರ್ಯಾದೆ ಪೂರ ಬುಡ್ದೇ ಬರೋದು ರಿಕ್ಷಾಡ್. ಇದ ಡ್ರೆಸ್ ಪಾಡೋಡು. ಡ್ರೆಸ್ ಅಂಚ ಬೊಕ ಒಂಜಿ ಒಂಜಿ ಕೆಲವು ನೆರ್ಪೇರು ಅಂಚೆ ಇಂಚ ಪಂಡದು, ಒಂಜಿ ನೆರ್ನಾಗ ಕೆಲವು ನರ್ವಸ್ ಆಪೇರು. ಅದೇ ನೆರ್ನ ಮಲ್ಲ ಚೊರೆ ಅನ್ಪುನ ಕೆಲವು. ಜಯಪಂಡ ತಿಕ್ಕು ಇರದ ರೋಡ್ ಬಂದ. ನೆರ್ಂದ ರಿಕ್ಷಾ ಅಂಚೆ ರಡ್ಡ ಬಂಡ. ಇತ್ತ ಅವೇ ಇತ್ತ ಎಂಚ ಪಂಡೆ ಪಣ ಎಂಚ ಇಂದು ಆನಂದ್ ಈ ದಾದ ಎಂಚ ಪಂಪಡೆ. ಅದು ರಿಕ್ಷಾ ಎಂಚ ಲವ್ ಆಯ್ನ ಅಂದ ಒಂಜಿ ಉಂಡತ. ಆ ವಿಷಯ. Rickshaw love story. Height ಎಂಚ ಸ್ಯಾಟಿಸ್ಫ್ಯಾಕ್ಷನ್ ತಿಕ್ತು ಪಂಡ. ಹೈಟ್ ಎಂಚ ಉಂಡು ನಾ ಡ್ರೈವರ್. ಒಂಜಿ ರಿಕ್ಷಾ ಲವ್ ಆತಿಗೆ. ಅಣ್ಣ. ಅಣ್ಣ. ಆಳ ಹೊತ್ತು ಮಾತಾಡಲೆ ನಿನ್ನ ರಿಕ್ಷಾದಲ್ಲ ಬಾಂಡ್ ಬಾಂಡಿಂಗ್ ಬಂದೆ. ಯಾವೇತೆ ಅಣ್ಣ ಅಲ್ಲ ಜೈನಾಡಿ ತಿರ್ಗೆ ತಿರ್ಗೆ ಮಲ್ಲೆಜ್ಜಿ ಅದು ನಂಜನೆ ಬಂದ. ನೀ ಎಂಚ ಅಣ್ಣ ಆಮಲ್ಲ. ನಮಕ್ ಅವಕ್ ಈಗ ಅವು ರಿಕ್ಷಾ ಉಂಡಾತು ಒಂಜಿ ತಾಂಜೋಕ್ಲು ಆ ಗಾಡಿ ದೆತ್ತುಂಡ ಆಯ್ತ ಮಿತ್ತ ಒಂಜಿ ಅಟ್ಯಾಚ್ಮೆಂಟ್. ಇತ್ತ ಪ್ರೊಫೆಷನಲ್ ಲೈಫ್ ಎರಡು ಬೆನ್ನುಲ್ಲದ ಪಂಡ ಇದನ್ನ ಈತ ಬೇಲ ಅಂಡ್ ಸ್ಯಾಟಿಸ್ಫ್ಯಾಕ್ಷನ್ ತಿಕ್ಕಿಜಿ ಹೈಟ್ ಎಂಚ ತಿಕ್ಕು. ಅವು ನೆಟ್ ಬಂಡ ಒಂಜಿ ಎಲ್ಲ ಕೇನ್ ಹಾಕ್ಲಿಜ್ಜಿ ಮಿತ್ತಡ್ದು ಪ್ರೆಷರ್ ನಮ್ಮ ಲೋನ್. ಲೋನ್ ಅವು ಪೂರ ಇಪ್ಪುಂಡು ನಮಕ್, ಅವು ಒಂಜಿ ಜವಾಬ್ದಾರಿ ಬರ್ಪುಂಡು ತನ್ನಾತಿಗೆ. ಬೊಕೊರಿ ಬಂಡದ ಬರಡು ಒಂದಿಜ್ಜಿ. ಹೌದಾ? ಹ್ಮ್ ಅಂದ್. ನಮಗಿತ ಇನಿ ಆ ಸಂಘ ಕಟ್ಟೆರೆ ಉಂಡು ಅಪ್ಪ, ನಮ್ಮ ಬೊಲ್ಪು ಬೇಗ ಲಾಕದು ಮೀದು ಬರ್ಪ ರಿಕ್ಷಾಗ್ ಅಂಚ ಬೊಕೊರಿ ಏನು ಕಿರಿಕಿರಿ. ಜಾಸ್ತಿ ನೋಡು. ಇನಿ ಈತ ಬೆನ್ನೋಡು ಇಂಚ ಇಂಚ. ಫಸ್ಟ್ ಒಂಜಿ ಒಂಜಿ ಇಂಚ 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 ಇಂಚ. ಓಕೆ ಇಂಚ. Continue. First one week ಎಂಚ ಆಯ್ತು ಪಣ? ನಿನ್ನ ಫಸ್ಟ್ ರಿಕ್ಷಾ ಇತ್ತು ಫಸ್ಟ್. ಪಣ ನಾಚಿಗೆ ಎಂಚ ಒಂದು ಅಲ್ಲಿತ್ತು. ಫಸ್ಟಿನ ದಿನಗಳು. ಹೆಸಿಟೇಷನ್. ಇಂಚನ ಒಂಜಿ ರೇಟ್ದ ಒಂಚೂರು ಅಂಚಿ ಇಂಚ ಅಂತಂದು ಪಂಡ ರೇಟ್ದ ಅಂಚತ್ತು. ಬೇತೆಗೆ ಹೋಗಿ ಗೊತ್ತಾನೆ. ರೇಟ್ ಬಂಡ ರಿಕ್ಷಾ. ಅರೆ ಬಂಡೆ ಬರ್ಲಿ ಬಂಡಿ ಪಾತಿರ್ ಜನ ಮೊದಲೇ ಬರ್ಲಿ. ರಿಕ್ಷಾದ ಬಾಡಿಗೆ. ಬಾಡಿಗೆ ಒಂಜಿ ವಾ ವಾ ಪ್ಲೇಸ್ ಏತೇತು ಗೊತ್ತಿತ್ತು ಕೆಲವು. ಅವ ಫಸ್ಟ್ ಕೇನ್ ಬತ್ತ ನಮ್ಮ ದುಂಬುದ ರಿಕ್ಷಾದ ಕಡ ಆಡೆಗೆ ಏತು ಬಾಡಿಗೆ ಐಟ್ ಕೆಲವು ಬಾಡಿಗೆ ಪಂಪ್ರನ್ನ. ಬಾಡಿಗೆ ತಪ್ಪೋಡು ಬಂಡದು ಒಂಜಿ ಜಾಸ್ತಿ ಪನಿಯಲ್ಲ ಅವು ಕಮ್ಮಿ ಪನಿಯಲ್ಲ ಅವು ಅಂಚ ಪೂರ ಇಪ್ಪು. ಐದು ಬೊಕ್ಕ ನಮಕ್ ಪೋನಾಗ ಪೋನಾಗ ಸಪೋರ್ಟ್ ಮಂತೀರಿ ಕೆಲವು ಸಪೋರ್ಟ್. ಹಾಂ, ಸಪೋರ್ಟ್ ಮಂತಿದ್ದೇವೆ. ಅಂಚ ಇತ್ತೆಂಚ ಟೈಮಿಂಗ್ಸ್? ಟೈಮಿಂಗ್ಸ್ ಎನ್ನ ಬೊಲ್ಪು ಬೇಗ ಬರ್ಪೆ. ಏರ ಪನೋಡಿ ನಮಕ್ ಬೋರ್ಡ್ ಎಲ್ಲ ಬರೋಲಿ. ಹಾಂ, ಬರೋಲಿ. ನಾನು ನಿಂಗೆ ಶಾಲೆ ಟ್ರಿಪ್ ಅವನು ಪೂರ ಉಂಟು. ಟೈಮಿಂಗ್ಸ್ ಎಲ್ಲ ಕೊಡು. ಹ್ಞೂ ಹ್ಞೂ ಬೊಕ್ಕ ರಾತ್ರಿ ಚೂರು ಜಾಸ್ತಿ ಅಂದ್ರೆ ಲೇಟ್ ಆಪುಂಡು ಬೊಲ್ಪುಗು. ಅದು ಜಾಸ್ತಿ ಅಲ್ಲ. ಗೊಬ್ಬು. ಗೊಬ್ಬು. ಗೊಬ್ಬು ಉಂಡಾ? ಗೊಬ್ಬು ಉಂಡು. ರಾತ್ರಿದ. ಅವು ರಿಕ್ಷಾದ ಕಡೆ ಗೊಬ್ಬುದ ನೋಡ. ಈ ರಿಕ್ಷಾ ಒಂಜಿ ವರ್ಷ ತೆಪ್ಪು ಗೊತ್ತಾವ ನೀತಿ ಎಂಟೆ. ಬನ್ಲಿ ಬನ್ಲಿ ಆರ್ನ ಬಗ್ಗೆ. ಸಾಧಾರಣ ಪಂಚ್ ಲೈನ್ ಉಂಟು ಮನೆ. ಆರ್ನ ದಾಲ್. ಕಟ್ಟೊಂದು ಕಟ್ಟೊಂದು ಶಾರ್ಟ್ಸ್ ಮಾಡೋದು. ಆರ್ನ ದಾಲ್. ರೇಟ್ ಸ್ಟಾಪ್ ಆಗಿದೆ. ಹಾಂ ಇವನ. ರಿಕ್ಷಾದಾರನ್ನು ಬೋಟಿ ದೊಂಡೆ ಹಿಡಿದಿಕ್ಕೆ ಅದಕ್ಕೆ ಇರ್ತಾರ. ಹಾ ಬನ್ಲಿ ಈತೆ ಬರೋ ಬಾಡಿಗೆ ಬರಬಾರ್ದು ಬರ್ತನ ಮುಗ್ಲೆತ್ತಿನ ಈಗ. ಯಾನ್ ಭಯಂಕರ ಬಿಸಿ ಇತ್ತೆ. ಮಕ್ಕಳು ಲೆತ್ತ ಇರ್ತ ಮಕ್ಕಳು ಏತಂಡಲ ಕುಚಿಕ್ಕುಳು ಮಾತ. ಪೂರ ಬೋರ್ಡ್ ಆತ. ಹ್ಮ್. ಗೊಬ್ಬು. ಸುರುಕು ಮೋಟಿವೇಶನ್ ಕೊರ್ನಾಗ. ಮನಸ್ಸು ಸೈತೀರ 500 ರೂಪಾಯಿ ಮಾರಲಿ. ಅವು ಮನಸ್ಸು ಆಪು ನಾನು. ಹೋಯ್ತಾ ಹೋಯ್ತಾ. 500 ಬಾಡಿಗೆ ತಿಂದೆ ಒಂದು ಕೆಲ್ಸ ಆಗಿದೆ. ಅವು ಮನಸ್ಸು ಆಪು ನಾನು ಇನ್ನು ಪಿದಾಯಿ ಒನ್ ಪ್ಲೇಕ್. ಇದು ಬೋಟಿಗೆ ಬರ್ಜಿ 200 ರೂಪಾಯಿ ಬೋಟಿ. ರಡ್ಡ ಪ್ಯಾಕೆಟ್ ರಂಜಿ ಪ್ಯಾಕೆಟ್ ಕೊಡ್ತೀನಿ. ನಾನು ಕರೆಕ್ಟ್ ಲೆಕ್ಕ ಆಡೋಣ ಮೂಜಿ. ತುಂಬ ಹಾಕಿ ಯಾರು ನೀರಿಗೆ. ಮೂಜಿ ತಿಂದೆ ನಾನು. ಹಾಂ. ಒಳ್ಳೆ ಬೋಟಿ. ಸ್ಟೋರಿ ಗೊತ್ತಾಯ್ತು. ಪಿರಾಡ್ ಉಂಡು ಕೊರಪಿರಾಡು ಗೋಣಿ ಕೊಣತ ಒಂಜಿ. ಪೋನಾಗ ಒಂಜಿ ಗೋಣಿ ಒಂದು ಬೊಕ ಎಂಚಿನ ಪಂಡ್ರೆ. ಬ್ಯಾಕ್ ಸಪೋರ್ಟಿಂಗ್. ಏ ಒಂದು ಕ್ವಶನ್ ಮಾಡಿ. ಇತ್ತೆ ದಿನಟ್ ಎಂಚ ಒಂಜಿ ಮಿನಿಮಮ್? ಮೂಜಿನೆ. ಅವು ಉಂಟು ಮುಜ್ ಅರ್ಧ ಗಂಟೆ ಏನೆ ನಾನು ಒಂಚೂರು ಒಂದು 50 ಮಿನಿಟ್ಸ್ ಆದ ಬೊಕ್ಕ. ಅರ್ಧ ಗಂಟೆ ಅಂಡ. ಈತ ತಾತಗಿನ್ಗ. ನನ್ನ ಒಂಜಿ 15 ನಿಮಿಷ ಉಂಟು. ನಾನು ಒಂಜಿ ಧನ್ಯವಾದ ಕಾರ್ಯಕ್ರಮ ಮನ್ಪುಗ ಪಿದಾಡು. ಅಂದ ಇತ್ತ ಎಂಚ ಪಂಪುಂಡ ಏತಂಡ? ಆರು ಎಂಟು ಅಂಟು. ಆರು ಎಂಟದ. ಕಾಲು ಗಂಟೆ 10 ನಿಮಿಷ ಇಲ್ಲ. ಅವನೇ ಕ್ವಶನ್. ಎಂತ? ಹಾಂ ಬನ್ಲಿ ದಾದಾ. ಅಂಚ ದಾದ ಪಂಡಿತ್ತೆ. ಬೊಕ ಇತ್ತ ಎಂಚ ಜನಕ್ಲೆ ಇಂಚ ಪೆಟ್ಟದನ ಪಂಡ ಬೈಕ್ ಇಡ್ ಪೋಪುನಕ್ಲೆ. ತೀರ್ನ ಹಾಂ ಬನ್ಲಿ. ಆಗ್ತದೆ ಆಗ್ತದೆ. ಇತ್ತೆ ಉಲ್ಪೋಡಿ ಪರಂಗಿ ಪೋನಾಗ ತುಲ ಮಸ್ತ್ ಫೀಲ್ ಆತನ್. ಪರಂಗಿ ಪೋದಿ ಬೈಕ್ ಎದುರುಡ್ದು ಬರೋದು. ಇಂಚ ತಿರ್ಗದ ಪೋದ ಆತು ರಡ್ಡು ಮೂರು ಸಾವಿರ ಇತ್ತ ರಿಕ್ಷಾ. ಅವು ಕೆಲವು ಸಿಟಿ ಟು ಬ್ರಂಚನಿ ಸಿಟಿ ಕುಡ್ಲಟ್ ಬ್ರಂಚ್. ರಿಕ್ಷಾದಕ್ಲೆ ಪಂಡಾಗ್ಲೆ ಅಭ್ಯಾಸ ಆದಿಪುಂಡು ಟ್ರಾಫಿಕ್ ದ. ಎಂಚ ಇತ್ತೆ ಎಂಕಲಾತೆ ಕುಡ್ಲಾಡಿಯನ್ನ ಗಾಡಿದ ಕೆಲವು ರಿಪೇರಿಗೆ ಪೂರ ಬೋದಿತ್ತೆ ಮಾಡಿಫಿಕೇಶನ್ ಗೈಕ್ ನೆಕ್ಕಂದು ಪೋನಾಗ ಎಂಕ್ಲ ಪೋಯ್ಲೆ ಕತ್ತಾಕ್ಲು ಪೋಪುಂಡು. ಎಂಕ್ಲು ಎಂಕ್ಲ ಹೈವೇ ತಿಕ್ಕುಂಡತ ಸೊ ಕುಡು ಬರೀ ಇಟ್ಟು ಕ್ಲೀನ್ ಅದು ಪೋಪ. ಅಕ್ಲಂಚಾತ ಅಕ್ಲನ ಸಿಟಿ ಆತ ಏಪಲ್ಲ ಟ್ರಾಫಿಕ್ ತಪ್ಪನ್ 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 ಪೋಪುಂಡು. ಅಭ್ಯಾಸ ಆತನ. ಅಕ್ಲು ಎದುರು ಬನ್ನಾಗ ಎಂಕ್ಲೆಗೆ ಪೋಡಿಗೆ ಆಪುಂಡವರ ಅನ್ನ ಪಾಪದ ಏನಕ್ಕೆ ದಿಯೇನ ಆಪುಂಡು ಅನ್ನ ದೀಪಿದ್ದೀರ ಅಕ್ಲ ಅದು ಪಕ್ಕ ತೂಲೈತೆ. ಈ ನಮ್ಮ ಅಲ್ಲಿ ಸೈಡ್ ಗಾಡಿ ಪೂರ ಡೆಂಟ್ ಅದು ಪೂರ ಇಪ್ಪುಂಡು. ಸಿಟಿತ ಗಾಡಿ ಡೆಂಟ್ ಪೂರ ಆಪುಜಿ, ಸ್ಕ್ರಾಚ್ ದಾಲ ಇಪ್ಪುಜೈತು ಹೆಚ್ಚಿನ ಇಟ್ಟು ತುಲ ಪುತ್ತೂರುಡು ಬೊಕ್ಕ ಪುತ್ತೂರು ಅಂಡಲ ಅಂಚಾರು ಬೋಟು ಜೇರು ಕುಡ್ಲಾಡು ಪೂರ. ಕುಡ್ಲಪುರ ಅರ್ಬುದಾಗಲಿ. ಅರ್ಬುದಕ್ಲಿ ಪೂರ ನಮ್ಮ ಮುಳ್ಳ ಉಳ್ಳಿಲ್ಲ ಅರ್ಬುದ ಅಂಡ ಮೂಲು ರಪ್ಪ ತಾಂಡ್ರುಜಿ. ಪ್ಯೂರ್ ಅರ್ಬೋದ ವಿಷಯ ಎಂಚ ಬಣ್ಣ. ಮೂರು ಪ್ಲೇಸ್ ಉಂಟದ ತಾಂಟ್ರ. ಅಸ್ಪ ಈ ಕಡೆ. ಗಾಡಿ gap, road road gap ಜಾಸ್ತಿ ಆಯ್ತು. ಅದ ಬಣ್ಣ. ಈ ಕಡೆ ಗಂಡ ಲವ್ ಆ ವಿಷಯ ರಿಕ್ಷಾದ ಮಿತ್, ರಿಕ್ಷಾದ ಲವ್. ರಿಕ್ಷಾದ ಮಿತ್ ಬಣ್ಣ ಮಿಷಿನ್ ಮಿತ್ ಮಾತಾಡ್ಲಿಕ್ಲೆಲ್ಲ ಬರ್ಪುಂಡತ್ತ ಇದು. ಇತ್ತೆ ಬೇತ ಮಾತ್ರ ನಿಪುಣ. ಇತ್ತೆ ಬೇತಲ್ಲ ಅವು ಮುಗಿಂಡು ಮಿಸಂದ. ರಿಕ್ಷಾ ಮಿಷಿನ್ ಇಂಚ ತಾಗುನ. ತಾಗುನ ಎಂಕ ತಾಗಿದ್ಯಪ್ಪ ಹೆಂಗ ಅವು ತಾಗ್ಯಾರೆ ಏನಾಯ್ತ ಬಗ್ಗೆ ಪೋತುನ್ನೇ ಇಜ್ಜಿ. ತರಟಿ ಪುಣೆಂದು ಕಾಸು ಬಂದ್ಬಿಡ ಅವು ಐತ ಪಿರಿಯಡ್ ಮಂಡ ವೇಸ್ಟ್ ಅದ ಅವನ್ ಊರಿಗೆ ಒಂಜಿ ಸಲಹೆ ಕೊರ್ನ ಪಾಯಿಂಟ್ ನೋಟ್ ಮನ್ಪೊಡು ಹೆಂಗ್ ಪೂರ. ಬರೀದಿವ. ಅಲ್ಲ ಉಂಡದ ಇದು ಬೋಡ ರಡ್ಡು ಸಲ ತಗೋಲಿ. ಮುಂದೆ ಮುಂದಿನ ವಿಷಯ. ಓಡುಂಡ ಈ ಕೇಂದ್ರ. ದಾದನ ಒಂಜಿ ಕೇಂದ್ರ ಇತ್ತು ನಾವು ದಾದನ ಮರತ ಕಲೆಕ್ಷನ್ ಗಾಡಿ ಪೂರ ಕಲೆಕ್ಷನ್ ಗಾಡಿದ ಕಲೆಕ್ಷನ್. ಪೂರ ಇತ್ತು ಮುಟ್ಟದಿತ್ತು. ಬೇಡ B M W ಮಾತ್ರ. Collection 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 ಅವು ಪೂರ ಮಾರ್ದೆ ಇಪ್ಪರು ಸುಮಾರು ಇತ್ತು. ಕಲೆಕ್ಷನ್. ಓ ಪೂರ ಬೈಕ್ ಓ ಫೇವ್ರೆಟ್ ಬೈಕ್? ಸುರಕ್ಕು ಡಿಯೋ ಇತ್ತು, ಅವು ಬೊಡ್ಚಿನಾಂಡು ಐಟ್ ಸ್ಯಾಟಿಸ್ಫ್ಯಾಕ್ಷನ್ ಇಜ್ಜಿ. ಅದು car X salute ಇತ್ತೆ ಅವಳ ಒಂದು ದಿನ ಗಿಡತ್ತೆ ಅವು ಎಡ್ಡೆ ಸ್ಯಾಟಿಸ್ಫ್ಯಾಕ್ಷನ್ ಪೋಂಡು. Mileage. Sports bike ಬೋಡೊಂದು. ಹಾಂ ಒಂತೆ ಚೂರು update. Duke the fan ಮಲ್ಲ. ಅವು ಆ ಗಾಡಿನ ಪತ್ತೊಂದು ಏನು F G F G ದೆಪ್ಪರೆ ಪಯ showroom low budget ಡಾವಡತ್ತ Duke ಪೂರ ಅಮ್ಮೇರು ಗಟ್ಟಿ ಬಿಡ್ಚ ಅಂಚ F G version 2 ಎಂಕ್ ಬಾರಿ ಮನಸ್ಸಿತ್ತು. ನಿಂಗೆ ತುಂಬಾ ಬೈಕ್ ಪೂರ ಬಾರಿ ಮನಸ್ಸು ರೈಡಿಂಗ್ ಐಕ್ ನಿಂಗೆ ಪೂರ ಪೋ ಅಂತೆ ಫ್ರೆಂಡ್ನಾಗ ಉಂಟು. ಇತ್ತೆಲ್ಲ ಪೋಪೆ. ಹಾಂ ಇತ್ತೆಲ್ಲ ಪೋಪೆ ಟೈಮ್ ಅನ್ನಾಗ ಇತ್ತೆ ಟೈಮ್ ಇಜ್ಜಿ. ಟೈಮ್ ಕೂಡು ಬರೋದು ಇಜ್ಜಿ. ಪೋದು ಇಲ್ಲಲ್ದು ಪಿದಾಡ್ದು ಉಬರ್ಗೆ ಎತ್ತನಾಗ ಅನ್ನ ಇರೋಲ್ಲಾರು ಎಂಗ ಮುಡಿಪುಗು ಬೈರ್ ಎತ್ತನ ಅಂಜಾರ್ನ ಮುಡಿಪುನ ಕೊನೋಡೆ ಅಂಚ ರೈಡಿಂಗ್ ಪೋಪುನನೆ ಮನಸ್ಸಿತ್ತು ಚೂರು ಚೂರು ಕಮ್ಮಿ ಬರ್ತದೆ ಚೂರು ಜವಾಬ್ದಾರಿ ಉಂಡೆ ಅಂಚ. ಅತ್ತೆ ಇತ್ತೆ ಆ ವರ್ಷನ್ 2 the ಉಂಟು. ಹಾಂ ವರ್ಷನ್ 2 ಗೊಂದು ಪೋಯಿನೆ ಅಲ್ಪ ಪೋನ ವರ್ಷನ್ 2 ಇಜ್ಜಿ ವರ್ಷನ್ 3 ಆ ಕಪ್ಪೆ ಮನೆದ ಅವು ಬುಡ್ಚಿ ನಾನು. ಕಪ್ಪೆ ಒರ್ಚಿ ಕುದಿಕೆ. ಅವು ಬುಡ್ಚಿ ನಾನು ಐದು ಕೈನ ಬುಡ್ಡು ಒಂಜಿ X blade bike ದೆತ್ತೆ ಹೊಸತಾತು second hand. ಫ್ರೆಂಡ್ನ? ಹಾಂ ಫ್ರೆಂಡ್ನ ಫ್ರೆಂಡ್ನ ಬೈಕ್ని ಯಾನ್ ತಂದೆ ಅದೇ ತಂದು ಇತ್ತೆ ಉಂಡವು ಐತಾತಿಗೆ ಐದು ಒಕ್ಕ ಹಾಂ ಐಟ್ ರೈಡಿಂಗ್ ಪೂರ ಮಂತೊಂತೆ ಇತ್ತೆ ಐದು ಒಕ್ಕ ಒಂಜಿ ರಿಕ್ಷಾ ದೆತ್ತೇನೆ ಇತ್ತೆ ರಿಕ್ಷಾ ದೆತ್ತಿ ಒಕ್ಕ ಅವು ಚೂರು ಕುಳ್ಳೋದು ಮನಿಪ. ನಾನು ಚೂರು ಅಪ್ಡೇಟ್ ಆಗಿ ಒಂದು ಚೂರು ಕಾರ್ ಕಾರ್ ಅಂಚನೆ ಬತ್ತು. ದೇವರೆತ್ತನ ಕಾರ್ ದೆಪ್ಪೆ ಕಾರ್ ಏಜೆನ್ಸಿ ಮನ್ಪುನೆ. ಕಾರ್ ಏಜೆನ್ಸಿ. ಅತ್ತೆ ಇಂದು ಬೈಕ್ ಪಂಡಾಯ್ತ ಬೈಕ್ ಮಂಚ ಏನ್ರಿ ಬೈಕ್ ನನಗೆ ಏನ್ರಿ ಬರ್ತದೆ ಮರ್ತಿ. ಸರಿ. ತಿರುಗಿರಣ್ಣ ಟ್ರಾವೆಲ್. ಅತ್ತ ತುಲ ಬುಕ್ ತುಲ ಬುಕ್ ತುಲ ಬರುತ್ತಾನ break bike break. ರಿಕ್ಷಾಡ್ bike break maintenance. ತಿಂಗಳಿಗೆ ಪಂಡ ಎಂಕ್ಲು ದಿನಕ್ಕೆ ಈತೊಂದು ದಿವೋಡಾಪು ಒಂಜಿ 200 ರೂಪಾಯಿ ಅಂಡ ಅಲ್ಲಿ ದಿನಕ್ಕೆ ದಿವೋಡಾಪು. ಮೇಂಟೆನೆನ್ಸ್. ದಿನಕ್ಕೆ ಉಂಡ ಟೈರ್ದ ಖರ್ಚು ಪೋಂಡು. ರೆವೆನ್ಯೂ ಮಾಡೆಲ್ ಒಂದು ತುಕ ರೆವೆನ್ಯೂ ಮಾಡೆಲ್. ಅವೇ ಮೇಂಟೆನೆನ್ಸ್. ಟೈರ್ದ ಖರ್ಚು ಪೋಪುಂಡು ಬೊಕ್ಕ ಪೆಟ್ರೋಲ್ದ ಖರ್ಚು ಅವು ಡೈಲಿ ತಾನೆ ಪೆಟ್ರೋಲ್ದ ಖರ್ಚು ಬೊಕ್ಕ ಇನ್ಶೂರೆನ್ಸ್ದ ಟ್ಯಾಕ್ಸ್ದ ಪೂರ. ಟ್ಯಾಕ್ಸ್ ಕಟ್ಟೊಂದೆ ಪೂರ? ಟ್ಯಾಕ್ಸ್ ಇಜ್ಜಿ. ಪಂಡ insurance tax permit. ದಿನಕ್ಕೆ ಒಂಜಿ 200 ಇಂಚ ದೀಪುಣ ಅಂದ ವರ್ಷ ಮೇಂಟೆನೆನ್ಸ್ ವರ್ಷದ ಅಂಚ. ಗಾಡಿ ರಿಪೇರಿ ಬನ್ನ ಅವು ಪಿಗ್ಮಿ ಪಾಡ್ದು ಬಿಡ್ನ ಗಾಡಿದ ಮೇಂಟೆನೆನ್ಸ್ ಬಂದಾಗ ದೆಪ್ಪುಡು. ಅತ್ತ ಇತ್ತೆ ಒಂದು ಮಿನಿಮಮ್ 200 ದಿಂಡ ದಾಲ ತೊಂದರೆ ಇಜ್ಜಿ ರಿಕ್ಷಾ. ಟೈರ್ ಮೂಜಿ ಟೈರ್ಗೆ ತುಂಡು. ಮೂಜಿ ಟೈರ್ ಒಂಜಿ ಟೈರ್ಗ್ 1400 ಮುಟ್ಟ ಇತ್ತು ಆಂಡಲ ಮೂಜಿ ಟೈರ್ಗೆ ಏತಾನ. 4,500 4,300. ಅಂಚ ಅವು ಬೊಕ್ಕ ರಿಸೋಲ ಒಂದು ಪೂರ ಉಂಡು. ಆಂಡ ಇಂಚ ಮಿನಿಮಮ್ ಇದಾಯ್ತು ತರ ಆಡೋಣ ಇಂಚಿ ಬಲ್ಲ ಒಂಚೂರು. ರಿಕ್ಷಾ ಡ್ರೈವರ್ನಕ್ಲೆ ಒಂಜಿ 200 ರೂಪಾಯಿ ದೆತ್ತಿ ದಿನಕ್ಕೆ ಖರ್ಚು ಪೂರ. ಅವು ರಿಕ್ಷಾದಂದೆ ಖರ್ಚಿಂದು ದೆತ್ತಿ. ಅಪ್ಪ ತೊಂದರೆ. ಅಂಚ ತೊಂದರೆ ಜನ ತಿಂತು. ತೊಂದರೆ. Per day, per day ಎಂಚ ಆಪುಂಡು ರೆವೆನ್ಯೂ? ಅಂದಾಜಿ, ಎಕ್ಸಾಕ್ಟ್ ಕೊಡ್ತಿರ್ಲಿ. ಆಯ್ರಿ ಪಂತ video. Video, podcast. ಯಾನ್ ಬೊಲ್ಪುಗ್ ಬರ್ತದೆ ಒಂಜಿ ಪತ್ತ ಇತ್ತೆ ಒಂಜಿ ಏನ್ ಮಂತೆ 3,500 ಆನಂದ್ ಪಂತರಾಣಿ. ಅಂದ. ತೂಲ, 3,500 ಆಂಡ್. ನನ್ನ ಒಂಜಿನಿ ಬಯ್ಯಗ್ ನಾಲಂಟೆ ಪೋಪೆ, 5,000 ಆಪುಂಡು. ಉಂಟು ಆತ ಆಪುಜಿದಾಲ. ತಾಪುಜಿ ಅವು ಅವು ಎಂಚ ಗೊತ್ತುಂಡ ಪಂಡ ಟೈಮ್ ಬೋಡ ತಾ ಬೆಣ್ಣೊಲಿ ಟೈಮ್ ಟೈಮ್ ಯಾವ್ದು. ಟೈಮ್ ಬೋರ್ಡ್, connections board. ಇತ್ತೆ ಒಂಜಿ ಬಾಡಿಗೆ ಬೋದಾನ ಪಿರ ಒಂಜಿ ಜನ ಫೋನ್ ಆರ್ಪುಂಡು. ಅಪಗ ಐನು ಬುಡೋಡೆ ಆಪುನತ. ಕೆಲವು ಬಾಡಿ ಮಧ್ಯಾಹ್ನ ಊಟ ಆಪುಜಿ. ನಡು ಸಾದಿಡ್ ಬುಡಿಯರ ಆಪುನ. ಬುಕಲಂಜಿ ರಾತ್ರಿ 12 ಗಂಟೆ ಮುಟ್ಟ ಅವ್ರು ಮಂತ್ರ ಒಂಚೂರು ಅದ. ಮುಳು ಅಲ್ಲಿಡ್ ಬರ. ಅಲ್ಲಿ ಫಂಕ್ಷನ್ ಇತ್ತಿನ ಪೂರ ಜಾಸ್ತಿ ಜಿನ ನಾರ್ಮಲ್ ಅದ ಬಾಡಿ. ಜಾತ್ರೆ ಬೊಕ್ಕ ನನ್ನ ಬುಡದಿನ ಬೈಕ್ ಕಷ್ಟ. ನನ್ನ ಅಂಡ. ಅತ್ಯ ಈ ಇಂದು ಬಣ್ಣ ರೆವೆನ್ಯೂ ಮಾಡಲ್ ಬಣ್ಣ ಅಂದಾಜ್ ಅಂದಾಜ್. ಅಂದಾಜಿ minimum per day, per day ಇನ್ನೊಂದತ್ತು ಪಂಡ ಒಂಜಿ ಗಡಿಯಾರದ ಆವರೇಜ್. ರಿಕ್ಷಾ ದಾಖಲ. ಗಡಿಯಾರ. ಆವರೇಜ್ ಪಂಡ ಏತ್ ಮಂತ್? ಒಂಜಿ 2,500 3,000 ಅನ್ಕೊಳ್ಳಿ. ದಿನಕ್ಕೆ ಪಂಡ. ಬಾಡಿಗೆ ಇತ್ತುಂಡ. ಇತ್ತುಂಡ ಇಜ್ಜಿಂಡ ಒಂಜಿ ಒಂಜಿ ಮಿನಿಮಮ್. ಮಿನಿಮಮ್. ಅತ್ತೆ, ಡೈಲಿ ವೇಜ್ ಪಂಡ ಇಂಚ ಬಾಡಿಗೆ? ಮಿನಿಮಮ್. ಇಜ್ಜಿಂಡಲ ಒಂಜಿ ಮಿನಿಮಮ್ ಒಂಜಿ 400 ರೂಪಾಯಿ ಪತ್ತೊಂದು ಪೋತೆ ಯಾನ್ ಒಂಜಿ ಟೈಮ್. ಒಂಜಿ ಒಂಜಿ ರಡ್ಡು ಸಲ ಅಂಚ ಪತ್ತ ಹೋತೆ 400 ರೂಪಾಯಿ ಖಾಲಿ. ಐಟ್ 200 ರೂಪಾಯಿ ರಿಕ್ಷಾ ದಿಂಡು 200 ರೂಪಾಯಿ ಪತ್ತೊಂದು ಉಂಟು. ಪೆಟ್ರೋಲ್, ಪೆಟ್ರೋಲ್ ಬುಡ್ದಾ? ಪೆಟ್ರೋಲ್, ಪೆಟ್ರೋಲ್ ಬುಡ್ದು, ಪೆಟ್ರೋಲ್ ಸೇರ್ದ ಐಕ್. ಹಾ ಹಾ ಓಕೆ. ಪೆಟ್ರೋಲ್ ಪಾಡ್ದ ತೋಯು ನಾನು ಪೆಟ್ರೋಲ್ ಫಸ್ಟ್ ಪಾಡು ಫುಲ್ ಮನ್ಪುಜೆ gas petrol. Petrol. Bajaj ಯಾವ್ದಾದ್ರು. ಎಲೆಕ್ಟ್ರಿಕ್ ಪಣ, ಎಲೆಕ್ಟ್ರಿಕ್ ಎಂಚ? ಎಲೆಕ್ಟ್ರಿಕ್ ಮೂಲೆ ಪೂರ ಆಪುಜಿ. ಮೂಲು ಮಲ್ಲ ಮಲ್ಲ ಪರ್ವತಲು ಅಂಡಮಾನ್ ಐಕ್ ಪೂರ ಮತ್ತೆ ಬರ್ತದೆ. ಐಟ್ ಪ್ರಾಫಿಟ್ ಉಂಡು. ಪ್ರಾಫಿಟ್ ಉಂಟು, ಪ್ರಾಫಿಟ್. ಪಂಡ ಅಸಲು ಬುಜ್ಜಿ ಆತ. 0% ಇಪ್ಪು ಒಂಜಿ ಬಾಡಿಗೆ ಬರ್ತನೆ ಆಯ್ ಓಡೆ ಪೋಪು. ಒಂಜಿ 1,000 ಬೆಂದ್ರಲ್ಲಿ ಒಂದು ಐಟ್. ಅವು ಪೂರ ಎಂಚ ಗೊತ್ತುನ ಒಂಜಿ ಸರ್ಕಲ್ ಬೆನೇರೆ ಮಾತ್ರ ಅವು. ಲಾಂಗ್ ಬಾಡಿಗೆ ತಿಕ್ಕು. ಲೋಕಲ್ ಉಂಟು. ಈತ ಒಂಜಿ ವೇಳೆ ಸುಳ್ಯಾಗ ಮಡಿಕೇರಿಗೆ ಒಂಜಿ ಬಾಡಿಗೆ ಆಯ್ತು 100 ಕಿಲೋಮೀಟರ್ ಆಪುಜ. ಖಾಲಿ ಪೋಯ್ ಅಪ್ ಅಂಡ್ ಡೌನ್ಗೂ 200 ಕಿಲೋಮೀಟರ್ ಆನು. ಐನ್ ಓಲ್ ಚಾರ್ಜ್ ಓಲ್ ಒಟ್ಟೆ ನಾಡು. ಜನ ಪಂಪು ಜನ ಪಂಪುಡು ಸಾಧಾರಣ ಅಲ್ತಡೆ ಅಲ್ಲಿ 1,000 ಬೆಂದ ಐಟ್. Family content guys, family content. ಅತ್ಯ. ಗೊತ್ತಾಣೆ ಸಾಕೆಟ್. ನಮ್ಮ ಗೆಸ್ಟ್ ಒಂಚೂರು ಗೊಬ್ಬುದಾರು ಎಷ್ಟು ಅಂತ ನೋಡು. ಚೂರು ಭಯ. 18, ಬಿಲೋ 18. ಬೆನ್ನೆ ಕಾರ್ಯಕ್ರಮ ಇತ್ತು. ಹತ್ತು ಇತ್ತ ಪಣ್ಣು ಇತ್ತೆ ಆವರೇಜ್ ಆತು. ಬರ್ತೇವೆ. ನಾನು ಬಂಡ ಕರೆಕ್ಟ್. ಸಾಕೆಟ್ ನಾಡು. ಆತು 2,500 2,500 ಮುಟ್ಟ ಪೋಲಿ ಪೆಟ್ರೋಲ್ ಬುಡ್ದ. ಜಾಸ್ತಿ ಅಂಡ. ಪೆಟ್ರೋಲ್ ಬುಡ್ದು ಅದು ಕಮ್ಮಿ ಕಮ್ಮಿ ಹೊತ್ತು ಒಂಜಿ ಆವರೇಜ್ ಪಣ್ಣೆ ಒಂಜಿ ಎಂಚ ಬರ್ಪುಂಡು? ಅವರೇಜ್ ಅವೇ ಕಮ್ಮಿ ಪಂಡ ನಿನ್ನ. ಇದು ಸಾಧಾರಣ ಬಾಡಿಗೆ ಸಾಧಾರಣ ಇಂಚಲ. ನಾನು ಬುಡ್ದು ಒಂಜಿ ಆವರೇಜ್ ಆಪುಂಡು. average ಒಂಜಿ I maximum ಬುಡ್ಚಿ minimum. 2,000 2,000. Average petrol ಬುಡ್ದು. 2,000. ಸರ್. ಪೆಟ್ರೋಲ್ ಪಾಡ್ದ. ಪೆಟ್ರೋಲ್ ಬಿಡ್ತು. ಒಂಜಿ ರೀತಿ ಆಪುಜಿ, ಕೆಲವರು ಕಮ್ಮಿ ಇಲ್ಲ, ಜಾಸ್ತಿ ಇಲ್ಲ. ಜಾಸ್ತಿ ಇಲ್ಲ. ಆಯ್ ಬೊಲ್ಪು ಗೇರ್ ನಮ್ಮನೆ ತುಪ್ಪೆ. ಬುಕ್ಕ ನಮ್ಮ ಪರ್ಮನೆಂಟ್ ಬಾಡಿಗೆ ಇತ್ತಂಡ ಒಂಜಿ ರೇಸ್ಮೆಂಟ್ ಆಪುಂಡು ಅಂಚ ಒಂದು ಅಂಚ ಬುಕ್ಕದ ಅಂಡ ಒಂಜಿ ಬೇಲೆ ಬತ್ತಂಡ ಅವು ಐತ ಕಾಸು ದೆಪ್ಪು ಅಂಚ. ಅವು ಸುರೂರ್ದ ಆಲೋಚನೆ ಮನ್ಪುಡು ನಮ್ಮ. ಇತ್ತೆ ಕೆಲವು ಹೊಸ ರಿಕ್ಷಾ ದೆಪ್ಪೇರು. ಅವೆಂಚ ಸೋಕು ರನ್ನ ಒಂದೇ ಪುಂಡು ಮುಗುಳು ಕಾಸು ಬೆನ್ಪೇರು ಬೆನ್ಪೇರು ಪೂರ ಖರ್ಚು ಐಕೆ ನೆಕ್. ಅವು ಒಂದು ದೆತ್ತೊಂಡೇರು ಪಾಡೊಂಡೇರು ಪೂರ ಸೋಕಿ ಮಂತೊಂದು ಪೋಪೇರು. ಐದು ಬೊಕ್ಕ ಅವು ಗಾಡಿ ಬೇಲೆ ಬರ್ಪುನವರ ಅಪಗ ಬಾರಿ ಬಂಗ ಆಪುಂಡು. ಕೆಲವು ಅಂಚನೆ ಮಾರನರಿಗೆ. ಹ್ಮ್ ಹ್ಮ್ ಬೊಕ್ಕ ಪನ್ಪುನೆ ರಿಕ್ಷಾ ದಾಲ ಆಪುನ. ಕೆಲವರು ಮಾರಿ ಇರುತ್ತೆ ಅವು ನಮ್ಮ ಟೈಮ್. ಎಲ್ಲ ರಿಕ್ಷಾ ಜಾಸ್ತಿ ಆಪುನ ಅದು ಗಟ್ಟಿಯಾರು ಆಗುತ್ತದೆ. ಅತ್ತೆ ಎಂಕ್ ಎಂಕ್ಲೆ ಎಂಕ್ ಅಂಚತಿ ಇತ್ತೆ rickshaw stand full ಆಪುನ sir. ನಮ್ಮ ಯಜಮಾನ ಪ್ರದೀಪ್. ಜಾಸ್ತಿ ವೈರಲ್ ಅನ್ಪೊಡು. ನೆನ್ ಅತ್ತೆ ಇತ್ತೆ ಇಂದು ವೈರಲ್ ಆಪುನ ಚಾನ್ಸ್ ಉಂಡು. ಇನ್ಸ್ಟಾಡ್ ಪೂರ ಎಂದೊಂಜಿ ಬಾಡಿಗೆದ ಭಯಂಕರ ವೈರಲ್ ಆಪುನ ಅವು ಇಜ್ಜಿಂದಲ್ಲ ಒಂಜಿ ವಿಡಿಯೋ ಬತ್ತಂಡೆ ಅವತ್ತ ರಿಕ್ಷಾದ ಬಾಡಿಗೆದ ಕಡಿಯಾಡಿ ಎಲ್ಲ ನೆರೆ ಇರುತ್ತೆ ಎಲ್ಲ. ಆಯ ಬಂಡ ಮಾರೆ. ರಿಕ್ಷಾ ಜಾಗ ಇಜ್ಜಿ ಮಾರೆ, ಇಡೀ ತಾರ ಮಾರ ರಿಕ್ಷಾ ಕಾಣುತ್ತೀರ. ಅವನಿಗೆ ಅಂಚ ಇಪ್ಪುನ ಯೂನಿಯನ್ ಇಪ್ಪುನ ರಿಕ್ಷಾದ? ಯೂನಿಯನ್ ಉಂಟು. ಕಂಟ್ರೋಲ್ ಅಂಪೇರ. ಗಡಿ ಉಂಟಾ? ಐಕ್ ಸುರುಕು ಸೇರ್ನಾಗ 300 ರೂಪಾಯಿ ಕಟ್ಟಾರೆ. ಅಂಚತ್ತು ಪಂಡ ಅಕ್ಲು ರೆಗ್ಯುಲೇಟ್ ಮಂಪೇರ ಇದು ಈತ ರಿಕ್ಷಾ ಪೋಡು ಈ ಸ್ಟ್ಯಾಂಡ್. ಇಂತ ಬಾರ ಉಂಟು. ಅವು ಯೂನಿಯನ್ ಬುಕ್ ಬೇಕು ಬೇಕು. ಅತ್ಯ. ಎಡ್ಡೆ ಎಡ್ಡೆ union. Nature. ಅತ್ಯ, ಮನ ಐತೆ. ಅಕ್ಲೆ ದಾದ ಪ್ರೊಟೆಕ್ಟ್ ದಾದ ಇಪ್ಪುನ ಅಕ್ಲು ನಿಕ್ 300 ರೂಪಾಯಿ ಕಟ್ಟುದನ ಈಗ ದಾದ. ಅವು ಪರ್ಮಿಟ್ ಬರ್ಪೇರು ಬೊಕ್ಕ ಅದಾಯ್ತಾನ ಆಕ್ಸಿಡೆಂಟ್ ಇಂಜ ಈ ತಿಮ್ಮರ ತಿನ್ನ ಬರ್ಕೊಳಾಗ್ತದೆ. ಒಂಜಿ ಆಯ್ತಾನೆಡ್ದು ಈತ ಫಂಡ್ ಅಂದ್ ಕೊರ್ಪೇರು. ಇದು ಪ್ರೊಟೆಕ್ಷನ್. ಬೊಕ್ಕ ಒಂಜಿ ಬಾಕಿದ ಪಾರ್ಕ್ದ ರಿಕ್ಷಾದ ಬತ್ತದು ಪಾತೆರ್ನ ಪೂರ ಒಂಚೂರು ಬ್ಯಾಕ್ ಸಪೋರ್ಟ್ ಮನ್ಪೇರು. ಒಂಚೂರು ಹಾಕ್ಯಾರ ಬರಾಪುನ. ಜನ ಪೆಟ್ಟುದಾರ ಅಂದ. ಒಂಜಿ ಯಾನ್ ಪನ್ಪುಂಡು ರಿಕ್ಷಾದಾಗ್ಲ ಹಾಕುನಕುಲು ಜಾಸ್ತಿ ಅದ ಮೇನ್ ಉಂಡು ಎಂಕ್ಲ ಮೈನ್ ತನಿ. ಹಾಕುನೆ ಉಂಡು ಹೆಂಗ್ ಗೊತ್ತಿಜ್ಜಿ. ಹಾಕುನ ಉಂಡು ಇಂಚ ಇತ್ತು ಇಂಚ. ಎನ್ನ ಜೀವ ಎಲ್ಲಿ ಅತ್ತ. ಎಲ್ಲಿ ಅಂಡಲ ಕಾರ ಇಪ್ಪುಜಿ ಗಾಂಧಿ ಮುಂಚೆ ಅತ್ತೆ ಯಾರು ಮುಂದೆ ಕ್ಯಾಮರಾಮ್ಯಾನ್ ನ ಬಗ್ಗೆ ದಲ್ಲ ಅದಾಲ ಜನ ಮೂರನೇ ಮಾತಾತು. ಅಂದ ಆರ್ನ ಪೂರ ಪೂರ ಬೋಟಿಗೆ ಮುಗಿತಿದ್ದೀರಾ? ಪೂರ ಮುಗಿತಿದ್ದೀರಾ? ಅಲ್ಪ ಅಂತೀನಿ. ನಾಯ್ದ ಪಾಡ್ಕಾಸ್ಟ್ ಕೈನ ಬನ್ನಿ. ಆ ಮೂಲ ಹತ್ತು ಮಾರ ಹೊಸ location ಅತ್ತ. ಪ್ಲೇಸ್ ಚೇಂಜ್ ಅನ್ನ ನಾವು ಈರೆ ಕನ್ಫ್ಯೂಷನ್ ಆತನ. ಅರೆ ಅರೆ ಅವು ಕುಂಟು ಕಟ್ಟದಲ್ಲ ತಾರ್ಪುಂಡು. ಅಂತ ಬೇತಾಳ ಕೇಂದ್ರ ಉಂಡ. ಬೇಕಾಗಿ ನನ್ನ ಧನ್ಯವಾದ. ಧನ್ಯವಾದ ಕಾರ್ಯಕ್ರಮ ಅಣ್ಣ ಏನ ಪೊರ್ತಾಂಡು ಒಂಜಿ ಮುಗಿತ್ ಇವತ್ತು ಟೈಮ್ ಉಂಡು ಇರುವಾಂಡು ನಿಗ್ಲಿಂದಲ್ಲ 5 ನಿಮಿಷ ಒಂಜಿ ಆಪುಣ ತುಲೆ. ಇತ್ತು ಟೈಮ್ ಆಯ್ತು ಯಾವ ಒಂದತ ಇರುವಾಂಡು. ಮುಕ್ಕಲಂಟೆ ನಾ ವೀಡಿಯೋನವ್ರು ಹೆಂಗ ಸುರುಕು ಪಾಡ್ಲೆ. ಧನ್ಯವಾದ ಭಾಷಣ ಅಪ್ಲೋಡ್ ಇಂಕ್ಲ ತೋಜಿ ಅದು ಜೀರಿ ಗೊತ್ತುಂಟಾ ಅತ್ತೆ. ಧನ್ಯವಾದ ದಾದಾ. ಯೂಟ್ಯೂಬ್ ಹಿಡಿತದೆ. ಕಾರ್ಯಕ್ರಮ ಬರ್ತಾನೆ ಎಷ್ಟು ಧನ್ಯವಾದ ಧನ್ಯವಾದ ಕುರ್ಮ. ಏ, ಒಂಜಿ ಪ್ಯಾಕ್ ಒಂಜಿ ಪ್ಯಾಕ್ ಪಾಡ್ಕಾಸ್ಟ್ ಅವು ಅವಕ್ಕ ಬಕ್ಕ ಆ ಪ್ಯಾಕ್ ಅದ ಮಲ್ಲ ಬಂಡಲ್ ಅದ. ಕಾರ್ಯಕ್ರಮದಲ್ಲಿ ಮುಖ್ಯವಾಗಿ ಬಂದಂತಹ ಪ್ರದೀಪ್ ಇವರು, ಪ್ರದೀಪ್ ಕ್ಯಾಮರಾಮ್ಯಾನ್ ಜೊತೆ ನೂತನ್ ಇವರು ತೀರ್ಥಕುಮಾರ್. ನಿರೂಪಕರು ತೀರ್ಥಕುಮಾರ. C C C C C C ತೀರ್ಥ. ಈ ನಿರೂಪಕ ಅತಿಥಿಗಳು ಏನ ಐಕೆ ಏನಾದಿತ್ಯತ್ ಆರು ವಿಶೇಷ ಅತಿಥಿ. ಯಾನು ಮುರಾಣಿ ವೈದ್ಯತ ಯಾರನ್ನ ಅತಿಥಿ ನಿಖಿಲ್ ಒಟ್ಟಿಗೆ ಸೇರ್ತಾರೆ. ಗೆಸ್ಟ್ ನಕಲಿ ರೆಸ್ಪೆಕ್ಟ್. ಕ್ಯಾಮರಾ ಬಂದಾಡು ಮಗಂತು. ಸರಿ ಈತೆ ಇನ್ನಿತ್ತ ಪಾಡ್ಕಾಸ್ಟ್ ಏತು ಬರ್ತು ಬಾತೇರಿಯ. ಮುಕ್ಕಲಂಟೆ. ಸುಮಾರು ಪಾತೀರಿ ಮಾರು. ಇಂತ ಪಾಡ್ಕಾಸ್ಟ್ ಎಲ್ಲಂಜಿ ಬನ್ನಾಗ ಉಮೇರು ನಮ್ಮ ಮಗನ್ಲೆ ತಾರಪ್ಪ ಮಗೆ ಎಲ್ಲಿ ಒಂಜಿ 10ನೇ ಕ್ಲಾಸ್ ಒಂಜಿ ಎಲ್ಲಿ ಏಳನೇ ಕ್ಲಾಸ್ ಏಳನೇ ಎಲ್ಲಿ ಅಲ್ಲಿ ಜೀವನ ಚಾಪು ನನಗೆ. ಜೀವಡ ಗೊತ್ತಾಪುಜಿ ಪುಲ್ಲ. ಅದ ಜೀವನ. ಜೀವಡ ಗೊತ್ತಾಪುಜಿ. ನಮ್ಮ ಮದಿಮೆ ಆಯ್ನಾಕ್ಲೇನ್ ತೋಡು ರಿಕ್ಷಾ ಡ್ರೈವರ್ ನಾಕ್ಲೇನ್ ಅಪ್ಪ ಕರೆಕ್ಟ್ ಪನ್ಪೇರು ಮದಿಮೆ ಆಯ್ನಾಕ್ಲೇನ್ ಗೊಬ್ಬುದಾಕ್ಲೇನ್ ಊರಲ್ಲಿ ತೋತಿನ. ಅಣ್ಣ ಮದುವೆ ಆಯ್ನಕ್ಲೆ ಜಾಸ್ತಿ ಅನುಭವ ಇಬ್ಬರ ಕೊಬ್ಬುದಾಗಲಿ ಐಕಲ್ಲ ತಾತನ ಅದ. ನಾನು ಆಗಾಡುದಿಲ್ಲ. ಅದು ಬನ್ನಿ ದಾದಾ ನೆಕ್ಸ್ಟ್ ಏಪ. ನೆಕ್ಸ್ಟ್ ಜನಲ್ಲ ಇನ್ನೇನು ಅಪ್ಲೋಡ್ ಅರ್ಧ next next week ಸಂಡೇನಾ? ಇದು ಫುಲ್ ಅರ್ಧ ಅಪ್ಲೋಡ್ ಮಾಡ್ತೇನೆ. ಖಾಲಿ ಮುಕ್ಕದಂತೆ. ಪಾರ್ಟ್ 2 ರೆಡ್ ಪಾರ್ಟ್. ಎರಡು ಪಾರ್ಟ್. ದುಬ್ರ ದಿಪ್ಪ. ನೆಕ್ಸ್ಟ್ ಇಂದು ನಮ್ಮ ಡಿಸ್ಕಷನ್ ನಿನ್ನೆ ಪೂರ ದಿಪ್ಪೊಲಿ. ರಡ್ಡು ಪಾರ್ಟ್. ಬೇರೆ ನ್ಯಾಚುರಲ್ಗೆ. ಇನಿ ಯಾವಡ ಅಪ್ಲೋಡ್ ಮಣಿ ರಜೆ. ನ್ಯಾಚುರಲ್ ಬಣ್ಣ ಎಂಚ ಅಂದ್ರೆ ಕುಕ್ಕು ಇಂಚ ಕೊಯ್ಪುನಾಡಿಗೆ ತಿನ್ಪುಂಡು ಐಕ್ ದಾಲ ಕೆಮಿಕಲ್ ಮಸಾಲೆ ಈ ಆಡ ಪಾತಿರ ಕೆಮರದು ಪಾತಿರ. ಪಾಡ್ಕಾಸ್ಟ್ ಇನಿಕೆ ರ್ಯಾಪ್ ಮಾಡೋಣ ಇಡೆಗೆ. ಸೊ ಲೆಟರ್ ಅಡ್ಡ ಪಾರ್ಟ್ ಬರ್ಕೊಂಡು ಒಂಜಿ ಈ ಸಂಡೇ ಇಂದು ಇನಿ ಅಪ್ಲೋಡ್ ಅಪ್ಪ ಒಂಜಿ ಅರ್ಧ ಒಂಜಿ ಅರ್ಧ ನೆಕ್ಸ್ಟ್ ಸಂಡೇ. ನೆಕ್ಸ್ಟ್ ಸಂಡೇ ಬರ್ತೀನಿ ನೀನು? ಏ ಬರ್ಪಣೆ. ನೆಕ್ಸ್ಟ್ ಸಂಡೇ ಟೈಮ್ ಇದ್ರೆ ನೋಡುವ ಬರ್ತೇನೆ. ನೆಕ್ಸ್ಟ್ ಸಂಡೇ ನೆಕ್ಸ್ಟ್ ಸಂಡೇ ಮೇಲೆ ಬರ್ತೀನಿ. ಸ್ಪೆಷಲ್ ಅದೊಂಜಿ ಚಟ್ಪಟ್ ಜುಮ್ಮ ಕರಕ. ಏ ಬರಲ್ಲ ಸಾಪಣೆ. ಬೆಳ್ಳುಳ್ಳಿ ಕಬಾಬ್ ಚಂದ್ರು ನೆಕ್ಸ್ಟ್ ಗೆಸ್ಟ್. ರೆಕಾರ್ಡ್ ಆಗ್ತಿಲ್ಲ ನಾವು. ಅಲ್ಲೇ ಮೆಟ್ಟಿ ತುಳಿತೀನಿ. ಹಾ ಆಗ್ತಿಲ್ಲ ಸತ್ಯ. ನೆಕ್ಸ್ಟ್ ಗೆಸ್ಟ್ ಮರ್ಯಾದೆ. ನೆಕ್ಸ್ಟ್ ಗೆಸ್ಟ್ ಬರ್ಬೇಕು. ನೆಕ್ಸ್ಟ್ ಆರ್ಯಪ್ಪನ ಅಕ್ಲ ಆನ್ ಸೈಟ್ ಪೋಯ್ ಅದನ್ನ. ಅರಿಯಪ್ಪ ನೀರು ಆನ್ ಸೈಟ್ ಅಕ್ಲ ಸೈಟ್ ಇಡಬಹುದು ಶೂಟ್ ಮೇ ಬಿ ಅಂಚ ಅಂಚಲ ಮಗ. ಸೊ ಅದೇ ಏನಿದೆ ಪಾಡ್ಕಾಸ್ಟ್. ಇನ್ನಿತ್ತ ಪಾಡ್ಕಾಸ್ಟ್ ಆಟೋ ರಾಜ ಪ್ರದೀಪ್. ಆಟೋ ರಾಜ ಪ್ರದೀಪ್. ಹಾ ಎಂಚ ಎಕ್ಸ್ಪೀರಿಯನ್ಸ್? ಅಭಿನಂದನೆಗಳು. ಎಂಚ ಎಕ್ಸ್ಪೀರಿಯನ್ಸ್? ಕೆಡ್ಡೆ ಇತ್ತು ಮತ್ತೆ ಮರ್ಯಾದೆ ಇತ್ತರ ಅಂದ ಲೆಕ್ಕ. ಅಣ್ಣ ಈ ಆಟದ ಸಿಂಬಲ್ ಎಂಚ ಇರು ಇಂಚ ಅನ್ಪುಣ ಇಂಚ ಸಿಂಬಲ್ ಇಂಚ. ಎನ್ನ ಇಂಚ. ಆಟದ ಕೈ ಮಗಿ ಬಾಲೆ. ಬಾಡಿ ಒಂಜಿ ಕೈ ಮುಗಿಲಿಕ್ಕ ಬಾಡಿ ಇರಲಿ. ಐನಿ ಪಾಡ್ಕಾಸ್ಟ್. ಇದೇ ತಮ್ಮಿ. ಅಲ್ಲ.